ಶುಭ ದಿನ ಮಾತ್ರಗಳ ಎನ್ಸಲ್ಲರು ಪೂರ ಆ್ಯಕ್ಚುಲಿ ಪಾತ್ರನೇ ಒಂದಿಜ್ಜಿ ಮಸ್ತ್ ದಿನಾಡ್ದು ಒಕ್ಕ ವ್ಲಾಗ್ ಮಲ್ತೊಂದಿಲ್ಲ ಮಸ್ತ್ ದಿನ ಪಂಡ ಒಂಜಿ ತಿಂಗಳು ಮುಟ್ಟ ಅಂಡು ವ್ಲಾಗ್ ಮಲ್ಪಂದೆ ಒಂಜಿ ತಿಂಗಳು ದಾದಾಪುರ ಆದ್ಪುಂಡು ವ್ಲಾಗ್ ಮಲ್ಪರ ಆಯ್ನೇ ಇಜ್ಜಿ ಬಟ್ ಎಂಕ್ ವ್ಲಾಗ್ ಮಲ್ಪರ ಆಯ್ಜಿ ಕನ್ಪನ ಹಿಡ್ದಿಲ್ಲ ಬಟ್ ಮಸ್ತ್ ಖುಷಿ ಆಯ್ನದ ಅದಕ್ಕೆ ಪಂಡ ನಿಕ್ಲೆ ಏತು ಜನ ಕಮೆಂಟ್ ಮಲ್ದಿತ್ತಾರತ್ತೆ ಅವೆಂತುದು ಎಂಕ್ ಮಸ್ತ್ ಖುಷಿ ಆಂಡು ಏತು ಜನ ಕಮೆಂಟ್ ಮಲ್ದಕ್ಕೆ ಎಂದರ್ ನಿಕ್ಲೆ ದಾದ ಅಂಡು ಒಂದು ಅಂಚನೆ ಇನ್ಸ್ಟಾಗ್ರಾಮ್ ಉಡ್ಲಕ್ಕೆ ಎಂದರು ಅಂಚನೆ ಕಾಲ್ ಮಲ್ತ್ಲಕ್ಕೆ ಎಂದರು ಏನು ಹಸ್ಬೆಂಡ್ ನಂಬರಿಗೆ ಕಾಲ್ ಮಲ್ತದ್ಲಕ್ಕೆ ಎಂದರು ನಿಕ್ಲೆ ದಾನೇ ವ್ಲಾಗ್ ಪಾಡೊಂದು ಇಜ್ಜೇರಿಂದು ಅದಕ್ಕೆ ಪಂಡ ನಾನು ಯೂಟ್ಯೂಬ್ಡು ಒಂಜಿ ಪೋಸ್ಟ್ ಡಾರ್ನ ನಂಬರ್ ಪಾಡ್ದಿತ್ತು ಐಕ್ ಕಾಲ್ ಮಲ್ತು ಪೂರಕ್ಕೆ ಎಂದರು ಆಲ್ಮೋಸ್ಟ್ ದುಬೈ ಅಂಚಿದಕ್ಲು ಜಾಸ್ತಿ ಫೋನ್ ಮಲ್ದಕ್ಕಿದ್ದೀನಿ ಅಂಚನೆ ಯೂಟ್ಯೂಬ್ಡು ಕಮೆಂಟ್ಲ ಮಸ್ತ್ ಪಾಡ್ದಿತ್ತಾರೆ ನಿಕ್ಲು ಯಾನು ತುಯ್ಯ ಕೋಡೆ ಕೆಲವುದಕ್ಕೆ ಪೂರ ರೀಪ್ಲೈ ಕೊಡ್ತಾನೆ ಕೋಡೆ ನಮ್ಮೂರಾಣಿ ಅದನ್ನು ರೀಪ್ಲೈ ಕೊಡ್ತಿ ಕೆಲವುದಕ್ಕೆ ಮಸ್ತ್ ಇತ್ತುಂಡು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮೋಕೆಗೆ ಆ್ಯಕ್ಚುಲಿ ನಿಕ್ಲ ಮೋಕೆಗೋಸ್ಕರ ಮಾತ್ರ ಇದು ಕೂಡ ವ್ಲಾಗ್ ಮಲ್ತೊಂದಿಲ್ಲ ಇದು ನಾನು ಮಲ್ಪನ ಇಟ್ಟೆ ಇಜ್ಜಂಡು ವ್ಲಾಗ್ ಬುಡ್ಚಿಂದ ಇತ್ತೆ ಪಂಡ ರೀಸನ್ ಅವತ್ತು 1 ಮಂತ್ ದಾದ ಅಂಡ್ ಪಂಡ ವಿಷಯದಾದ ಪಂಡ ಪನ್ಪ್ಯಾನು ವಿಷಯ ದಾಯಗ್ ವ್ಲಾಗ್ ಮಲ್ತಿಜ್ಜಿ ಪಂಡ ಒಂಜಿ ದಿನ ಇಂಚನೆ ಕುಂಟಾಜಿಡು ಒಂದಿತ್ತೆ ಕುಂಟಾಜಿಡ್ದು ಉಲಾಯ್ವತ್ತೇನಾ ಮತ್ತು ಅದಕ್ಕೆ ಒಂಜಿ ವೀಡಿಯೋ ಮಲ್ಪುಗ ಒಂದು ವೀಡಿಯೋ ದೆಪ್ಪನಾಗ ಫ್ರಂಟ್ ಕ್ಯಾಮರಾ ವರ್ಕ್ ಆವೊಂದಿಜ್ಜೆನ ಬ್ಯಾಕ್ ಕ್ಯಾಮರಾ ಎಲ್ಲ ಆತೆ ಮಸ್ತ್ ದಾಲ ವರ್ಕ್ ಆವೊಂದಿಜ್ಜಾಂಡು ತೂನಾಗ ಬಟ್ ಬ್ಯಾಕ್ ಕ್ಯಾಮರಾ ಅಂಡೆಲ್ಲ ಒಂದು ತಾಂಡೆಲ್ಲ ವರ್ಕ್ ಆವೊಂದಿತ್ತು ಒಂದು ಫ್ರಂಟ್ ಕ್ಯಾಮರಾ ದಾಲ ವರ್ಕ್ ಆವೊಂದಿಜ್ಜಿ ನಾನು ಓಕೆದ ಅದನ್ನು ಮೊಬೈಲ್ ಬೆಚ್ಚ ಜಾಸ್ತಿ ಆಯ್ತು ರೆಡ್ಮಿ ಅಂಚಾದ ಸ್ಪೇಸ್ ಫುಲ್ ಆಯ್ತು ಅಂಚಾದ ನಂದು ಮಾತು ಸರ್ಕಸ್ ಮಲ್ತು ತೀಯ ಅವರ ಸ್ವಿಚ್ ಆಫ್ ಮಲ್ತೆ ಸ್ವಿಚ್ ಆನ್ ಮಲ್ತೆ ಸಿಮ್ಮುದೆತ್ತೆ ಅವು ಒಂದು ಪೂರ ಅಂಡು ಒಂದು ದಾದ ಅಂಡೆಲ್ಲ ಸರಿ ಅಪ್ಪನ ಇಟ್ಟಿಜ್ಜಿ ಮಾತಾಡಲ್ಲ ಕೊರಿ ಅವರ ಪಚ್ಚಿಡಪುರ ದಾದ ಅಂಡು ತೂಲ ಪಚ್ಚುಂಡು ಬಟ್ ಸರಿ ಆಯ್ಜವು ಒಕ್ಕದಾದ ಮಲ್ತು ನಾ ಲಾಸ್ಟಿಗೆ ಮೊಬೈಲ್ದ ಶಾಪು ಕೊರಿಯ 2 days ರಿಟರ್ನ್ ಕೊಡ್ತಾರೆ ಅದನ್ನ ಪ್ರಾಬ್ಲಮ್ ಇತ್ತು ನಾನು ಮೊಬೈಲ್ದ ಅಂಗಡಿಗೆ ಹೋಗ್ಬೇಕು ಅವು 3 ವಾರ ಅಂಡೆಲ್ಲ ಬರ್ತೀನಿ ಇಜ್ಜಿ ಆಯ್ತಾ ಮದರ್ ಬೋರ್ಡ್ ಪನ್ಪಿರತ್ತೆ ಈ ಮೊಬೈಲ್ದ ಅವೇ ಪೋತುಣಿಗೆ ಅವು ದಾದ ಅಂದ್ರೆ ಹಿಂಗೆ ಗೊತ್ತುಜ್ಜಿ ಕೊಂಚ ಬೇಜಾರ್ದಾದ ಪಂಡ ಇಂಕಲ ಮೊಬೈಲ್ಗೆ ಆಪುನಿ ಇಜ್ಜಿ ಏತ್ತು ಮೊಬೈಲ್ ಗೊತ್ತುಂಡ ಇಂಕ ಒಂದು ಎತ್ತೊಂದು 1 ವರ್ಷ 2 ತಿಂಗಳು ಆಯ್ನ ಲೋನ್ ಕೂಡ ನಾನು ಇಂಚಿ ಪಸಂದ್ ಆಯ್ನ ಯೂಟ್ಯೂಬ್ದ ಸ್ಯಾಲ್ರಿ ಬರ್ತೀನಿ ನಿಕ್ಲೆ ಗೊತ್ತೇ ಉಂಡವು ಲೋನ್ ಎತ್ತೊಂದು ಮೊಬೈಲ್ ಎತ್ತೊಂದಿನಿ ಸರಿ ಅವು ಅದು ಒಂದು ಸಮಯ ನನಗನೆ ಇಂಚಾಂಡು ಮೊಬೈಲ್ ಇಂಕೊಂದು ಎತ್ತು ಬೇಜಾರಾಂಡು ಪಂಡ ದೇವರೇ ಅದೊಂದು ಇಂಚಾಂದು ಅಪ್ಪಗನೇ ನಾನು ಸೈಯಣ್ಣ ಮೊಬೈಲ್ ಸರಿ ಆಯ್ಜನೆ ಯೂಟ್ಯೂಬ್ ಮಲ್ಪನೆ ಇಜ್ಜಿಂದು ಓಕೆನಾ ಬಟ್ ನಿಕ್ಲ ಕಮೆಂಟು ಮುಖ ಪಚ್ಚುಡ ಮಸ್ತ್ ಜನ ಕೇಂದಿರು ಅಂಚನೆ ಅತ್ತಿಗಿನ ಜೋಕ್ಲಾಡಿ ಇನ್ಸ್ಟಾಗ್ರಾಮ್ ಬಿಡು ಪಚ್ಚುಡ ಇನ್ಸ್ಟಾಗ್ರಾಮ್ ಬಿಡು ಮಸ್ತ್ ಜನ ಕೇಂದಿರು ದಾನೆ ವ್ಲಾಗ್ ಪಾಡೊಂದು ಇಜ್ಜೆರಾರು ಅಂದು ಅಂಚಪ್ಪ ಕೇಳೊಂದಿತ್ತಾರ ಅಪ್ಪಗ ಒಂದಿದ್ದು ವಿಷಯ ಅವರ ಬೇಗ ಮೊಬೈಲ್ ತಿಕ್ಕಡೊಂದು ಒಂದು 3 ವಾರ ಅಂಡಲ್ಲ ಮೊಬೈಲ್ ತಿಕ್ಕರ ನಿಜ ಅವ್ಯಾತಂದೆ ಪರಕ್ಕೆ ಕೂಡ ಬಂತೀರಿ ಕೆಲವೇರು ಬೇಗ ಅವರ ಮೊಬೈಲ್ ಸರಿ ಅವಡ ಅಂಚನೆ ಪರಕ್ಕೆದ ಅದಕ್ಕೆ ಬಂತೀನಿ ಪಂಡ ಮೊಬೈಲ್ ತಿಕ್ಕಣ ಮೊಬೈಲ್ ತಿಕ್ಕದಾನಾಗ ಒಂದು ಫುಲ್ ಡಿಲೀಟ್ ಆಗ್ತುಂಡು ದಾಲೆಜ್ಜಿ ಫೋಟೋ ಇಜ್ಜಿ ಎನ್ನ ಇಮೇಲ್ ಇಜ್ಜಿ ಅಕೌಂಟ್ ಇಜ್ಜಿ ದಾಲೆಜ್ಜಿ ಫುಲ್ ಎಂಟಿ ನಮ್ಮ ಹೊಸ ಮೊಬೈಲ್ ಎತ್ತೋನಾಗ ಎಂಚಾಯ್ತಾ ಇಪ್ಪುಂಡು ಅಂಚನೆ ಇತ್ತುಂಡು ಓಕೆನಾ ಎಂಕು ಮಂಡೆ ಬಚ್ಚ ಸ್ಟಾರ್ಟ್ ಆಂಡ ಅದಕ್ಕೆ ಮಂಡೆ ಇಮೇಲ್ ಗೊತ್ತುಂಡು ಎಂಕ ಪಾಸ್ವರ್ಡ್ ನೆನಪಿಜ್ಜಿ ಪಾಸ್ವರ್ಡ್ ಇಜ್ಜಂದ್ರೆ ಓ ಆಪುನೆ ಇಜ್ಜಾತ ಪಾಸ್ವರ್ಡ್ ಇಂಪಾರ್ಟೆಂಟ್ ಬಟ್ ದುಂಬ ಪೂರ ಫರ್ಗೆಟ್ ಪಾಸ್ವರ್ಡ್ ಕೊಂಡ ಬೇತೆ ಪಾಸ್ವರ್ಡ್ ಪಾಡ್ದು ಮಲ್ತುದುಲಿ ಬಟ್ ಇತ್ತೆ ಅಂಚ ಆಪುನೆ ಆ ಒಂದು ಇಜ್ಜಾಣ ಎನ್ನ ಮೊಬೈಲ್ ಅವಿನ ಗ್ರಹಚಾರಕದ ಆದ ಅಂದು ಗೊತ್ತಿಜ್ಜಿ ಆ ಒಂದು ಇಜ್ಜಾಣ ಸೊ ಮೊಬೈಲ್ ಬರ್ತದು ಒಂದು 2 ದಿನ ಮುಟ್ರನೆ ಪೋಯ್ಜಿ ಅಂದ ಅದಕ್ಕೆ ಪಂಡ ಹೆಂಗೆ ಮಂಡೆ ಬೆಚ್ಚಾರ ಸ್ಟಾರ್ಟ್ ಆಂಡು ಒಂದು ಪಾಸ್ವರ್ಡ್ಲ ನೆನಪಿಜ್ಜಾತ ಅಂದ ಬೊಕ್ಕ ಒಂದು ದಿನ ರಾತ್ರಿ ಪೂರ ಕೆಂಪಣ ಎನ್ನ ಕಾಂಟ್ಯಾಕ್ಟ್ ಎಲ್ಲ ಆತ್ತೆ 430 175 ಇತ್ತುಂಡು ಸಿಮ್ ಇತ್ತಿನ ಮಾತ್ರ ಇತ್ತು ಬೊಕ್ಕ ಪೂರ ಪೋದಿತ್ತುಂಡು ಸಿಮ್ ಪೂರ ಪಾಡ್ದು ಮೊಬೈಲ್ ಪೂರ ಸರಿ ಮಲ್ತೇನಾ ಮೊಬೈಲ್ ಪೂರ ಸರಿ ಮಲ್ತನಾಗ ಯೂಟ್ಯೂಬ್ದ ಇಮೇಲ್ ಆಯ್ಜಿ ಮಾತ್ರ ಇನ್ಸ್ಟಾಗ್ರಾಮ್ ಪೂರ ಆಂಡು ಓಕೆನಾ ಬಟ್ ಅಪ್ಪಗ ಕೆಲವೆರೆಗೆ ಪಂಡೆ ಮೊಬೈಲ್ ಸರಿ ಇಜ್ಜಾಂಡು ಓಕೆ ನಾನು ದಾದ ಮಲ್ತೆ ಲಾಕ್ ದಾದನ ಬೇಜಾರಿಡಿತ್ತೇನಾ ಪಂಡ ಯೂಟ್ಯೂಬ್ ತಿಕ್ಕ ಜತ ಅಂದು ಅವೇ ಬೇಜಾರ್ಡು ನಿದ್ರೆದ ಕಣ್ಣು ಇಲ್ಲ ಲಾಕ್ ಚೇಂಜ್ ಮಲ್ತು ಕಾಂಡೆ ಹಾಕದು ಲಾಕ್ ದೆಪ್ಪೆ ಲಾಕ್ ಆವೊಂದಿಜ್ಜಿ ನಾನು ಎಂಚೆಂಚ ಪುಡೇರ್ನೆಲ್ಲ ಇಂಕ ಲಾಕ್ ನೆನಪೆ ಆವೊಂದಿಜ್ಜಿ ಮೊಬೈಲ್ದ ಒಕ್ಕ ಲಾಸ್ಟಿಗೆ ಮಲ್ತೆ ಟ್ರೈ ಇಜ್ಜಿ ಒಕ್ಕ ಕೂಡ ದಾದ ಮಲ್ತೆ ಒಕ್ಕ ದಾದನ ಮಲ್ಪೆರ ಪೋದು ಮೊಬೈಲೇ ಲಾಕ್ ಆಂಡೆನ ದಾದ ಮಲ್ಪನ ಪರಿಸ್ಥಿತಿಲ್ಲ ಇಜ್ಜಾಂಡು ಕೂಡ ಮೊಬೈಲ್ ಶಾಪ್ ಕೊರಿ ಒಕ್ಕ 1-2 ಸರಿ ಮಲ್ತು ಕೊರಿಯರ್ ಆದಿತ್ತು ಮೊಬೈಲ್ ಓಕೆ ಹಿಡಿದು ಒಕ್ಕ
ಆಂಡಲ ಏನ ಯೂಟ್ಯೂಬ್ದು ಸ್ಟಾರ್ಟ್ ಆದಿತ್ತು ರಿಟರ್ನ್ ಬಂದಾಗ ಕೂಡ ಪೂರ ಹೋದಿತ್ತಂಡು ಕಾಂಟ್ಯಾಕ್ಟ್ ಪೂರ ಹೋದಿತ್ತಂಡು 2ನೇ ಸಲ ಅಲ್ಲ ಬೊಕದಾದ ಮಲ್ಪುನು ಬೊಕ ಕೂಡ ಸಿಮ್ ಹಿಡಿತನ ಕಾಂಟ್ಯಾಕ್ಟ್ 175 ಇತ್ತಂಡು ಓಕೆ ನೆಕ್ಸ್ಟ್ ಇನ್ಸ್ಟಾಗ್ರಾಮ್ದೆಲ್ಲ ಕೂಡ ಪೂರ ತಿಕ್ಕಂಡು ಇಂಕ ಬೊಕ್ಕ ಮೆಗ್ಗೆಡೆ ಪೂರ ಕೇಂಡೆ ಮಸ್ತ್ ಸಲ ಟ್ರೈ ಮಲ್ತು ಅವು ಹೊಸ ಪಾಸ್ವರ್ಡ್ಗೆ ಟೈಮ್ ಕೇಂದ್ರ ಸ್ಟಾರ್ಟ್ ಮಲ್ತಂಡು 3 ದಿನ 5 ದಿನ ಅಂಚ ಓಕೆ ನಾನು ಒಂದು ಆಪರ ಬೇಲೆ ತಂದು ಮನೆ ಪಂದೆ ಕುಲ್ಲಿಯಾನು ಆ ಥರ ಮೂಡ್ ಆಫ್ ಅಂಡೆನ ಆಯ್ತು ಬೊಕ್ಕ ಇಂಕ್ಲೆಗ್ ಮೈಸೂರು ಪಾಯರ ಇತ್ತಂಡು ಮೈಸೂರು ಪೋಪುನ ದುಮ್ಮು ನಾನಿ ನೈಟ್ ಆದ ಮಲ್ತೆ ಕುಡೊಂಜಿ ಇಮೇಲ್ ಕ್ರಿಯೇಟ್ ಮಲ್ತೆ ಐಟ್ ಯೂಟ್ಯೂಬ್ ಬಿಡ್ತುದು ಐಟ್ ಇತ್ತು ನಂಚ ಮಲ್ತೊಂದು ಪೋಯ ಅಪ್ಪಗ ಐಟ್ 2 ದಿನ ಟೈಮ್ ಕೇಂಡ 2 ದಿನ ಇರ್ನ ಓಲ್ಡ್ ಇಮೇಲ್ ರಿಕವರಿ ಆಪುಂಡು ಮೆಸೇಜ್ ಬತ್ತಂಡು ಕೂಡ ಇರಗೆ ಈ ಇಮೇಲ್ಗೆ ಮೆಸೇಜ್ ಬರ್ಪುಂಡು ಬಂಡೇರು ಓಕೆ ಬಂಡ ಎಂಕ್ಲೆ ಮೈಸೂರಿಗೆ ಪೂರ ಪೋದು ಮೈಸೂರು ದಾನಿ ಮದ್ಮೆ ದಾನಿ ಮಧ್ಯಾಹ್ನನಾಗ ತೋಂದಿತ್ತು ಇಮೇಲ್ ವೈದಿನ ಅಂದು ರಪ್ಪ ಇಮೇಲ್ ಬತ್ತುಂಡು ಇರ್ನ ಓಲ್ಡ್ ಇಮೇಲ್ ರಿಕವರಿ ಆಂಡು ಅವ್ವ ಇಂಕೊಂಚ ಖುಷಿ ಆಂಡು ಪಂಡ ಅವ್ಳು ಇತ್ತನಕ್ಲೆಡ ಮಾತಾಡಲು ಬಂಡೆ ಕರೆಕ್ಟ್ ಆಂಡು ಅಕ್ಕುಲ್ಲ ಫ್ಯಾಮಿಲಿ ಇಟ್ಲ ಮಸ್ತ್ ಜನ ಬೇಜಾರು ಮಾಡ್ತಿರ್ತಾರೆ ಶೈನಿನ ಯೂಟ್ಯೂಬ್ ಇತ್ತೆ ಪೋಪ್ನ ಅದು ಈತ್ ಬಂಗ ಬೈದ ನೀರು ಡೋಮದಿಲೆ ಕಾಪುನ್ ತೋಜೋಡು ನಿಕ್ಕೊಂಜಿ ಬರೆದಿವರೆಲ್ಲ ಆತಜ ಪಾಸ್ವರ್ಡ್ ನಂಚ ಮಸ್ತ್ ಜನ ಬೇಜಾರು ಮಾಡ್ತಿದ್ರು ಫ್ಯಾಮಿಲಿ ಇಡ್ಲ ಓಕೆನಾ ಬಟ್ ಫೈನಲಿ ನಿಕ್ಲ ಪೂರ ಮೋಕೆ ಆಶೀರ್ವಾದ ಅಂಚನೆ ಪೂರ ಪರಕೆ ಬಂತಾರ ನಿಕ್ಲ ಪೂರ ಆಶೀರ್ವಾದ ಕೂಡ ಏನ ಇಮೇಲ್ ರಿಕವರಿ ಆಂಡ್ ಪುಣ್ಯಾಗ ಇತ್ತೆ ಪಾಸ್ವರ್ಡ್ ಸ್ಟ್ರಾಂಗ್ ದ ಪಾಡೆ ವೇಪೆಲ್ಲ ಮರಪ್ಪರೆ ಇಜ್ಜಿಂದು ಅಂಚ ಪೂರ ಒಂಜಿ ತಿಂಗಳು ಇಂಚ ಪೂರ ಆಂಡ್ ಬಟ್ ಏತು ವೀಡಿಯೋಸ್ ಇತ್ತುಂಡು ಗೊತ್ತುಂಡು ಮಲ್ಪರ ನವರಾತ್ರಿ ಟೈಮುಡು ದೀಪಾವಳಿ ಅಂಡು ಸಿಂಪಲ್ ಇತ್ತುಂಡು ಬಟ್ ನವರಾತ್ರಿ 9 ದಿನ ಭಜನೆ ಇತ್ತುಂಡು ಅತಿ ಮಾತಿಂಬರ್ನ ಫ್ರೆಂಡ್ಸ್ನಿಲ್ಲ ಸೊ ಮಾತಿರ ಬಂದಿರ್ತಾರೆ ಶ್ರುತಿನ ಮೊಬೈಲ್ ಇತ್ತುಂಡ ವ್ಲಾಗ್ ಆಂಡಲ್ಲ ಮಲ್ದು ದಾಲ ಇಜ್ಜತ ಅಂದು ಅಂಚ ಮಸ್ತ್ ಆಂಡ್ ಬಟ್ ಮೈಸೂರ್ದ ವ್ಲಾಗ್ ಮಲ್ದೆ ಅಂದ ಅದಕ್ಕೆ ಮೊಬೈಲ್ ಸಹ ಇತ್ತುಂಡು ಅಂಚದ ಮೈಸೂರ್ದ ವ್ಲಾಗ್ ಮಲ್ದೆ ನೆಕ್ಸ್ಟ್ ಪಾಡು ನಿಕ್ಲೆಗೆ ಓಕೆನಾ ಸೊ ಇಂಚ ಪೂರ ಆಂಡು ಬಟ್ ಇಂಚ ಪೂರ ಆಂಡಲ್ಲ ಎಂಕ ಬೇಜಾರು ಹಿಡಿದು ಜಾಸ್ತಿ ಖುಷಿ ಆಂಡು ಅದಕ್ಕೆ ಪಂಡ ನಿಕ್ಲ ಮೋಕೆತುದು ಎತ್ತು ಜನ ಯಾವ ಹೆಂಗಾಂಡು ಇತ್ತು ಜನ ಏನು ವೀಡಿಯೋಸ್ ತೂಪೇರ ಅಂದು ಬೊಕ್ಕ ಇನ್ಸ್ಟಾಗ್ರಾಮ್ ಹಿಡಿ ಕೆಲವರು ಮೆಸೇಜ್ ಮಲ್ದೇರು ಏನು ಕೆಲವರನ್ನ ರಿಪ್ಲೈ ಕೊಡ್ತೆ ಬಟ್ ಕೆಲವರು ನಾವು ದಾದ ಗೊತ್ತು ಮಸ್ತ್ ರಿಕ್ವೆಸ್ಟ್ ಇಪ್ಪುಣ ತಾಯ್ತು ಏರೇ ಮೆಸೇಜ್ ಮಲ್ಪೇರಂದೆ ಗೊತ್ತಾಪುಜಿ ಅಂಚದ ಹೆಂಗೆ ಗೊತ್ತಾಪುಜಿ ಒಂದು ವೇಳೆ ನಿಕ್ಲೇರ ಎಂಕ್ ಇನ್ಸ್ಟಾಗ್ರಾಮ್ಡ ಮೆಸೇಜ್ ಮಲ್ದಿತ್ತಾನೆ ಹೆಂಗೆ ಕಮೆಂಟ್ ಬಾಕ್ಸ್ ಪನ್ಲೆ ಯೂಟ್ಯೂಬ್ ಮಲ್ದೆ ಪುದರ್ ಪೂರ ಪಂಡ ನಾಡುವೆ ಮಸ್ತ್ ಇಪ್ಪುಣ ಇಟ್ಟು ಪುದರ್ ಅಂಚದ ನಾಡ್ರಪ್ಪು ಆಪುಜಿ ಹೆಂಗ ಬಟ್ ಕೆಲವರ್ನ ಪೂರ ನಾಡ್ದೆ ರಿಪ್ಲೈ ಮಲ್ದೆ ಅಂಚ ಸೊ ಇಂಚ ಪೂರ ಆಂಡ್ ಒಂಜಿ ತಿಂಗಳು ಯಾನು ಬೊಕ್ಕ ಇತ್ತೆ ಟೈಮ್ಲ ತಿಕ್ಕು ಮಧ್ಯಾಹ್ನ ಮುಟ್ಟ ಬೇಲೆ ಹಾಪುಂಡು ಬೊಕ್ಕ ನಮ್ಮ ಕೃಷ್ಣ ಅಂತ ಸ್ಕೂಲ್ ಹಿಡ್ದು ಬತ್ತಿ ಬೊಕ್ಕ ಕೈ ನುಡ್ಸಿ ಐನರಕ್ಕೆ ಬರ್ಪೇರಾ ಒರೊರ 4 ಬತ್ತಂಡ ಆಯ್ನ ಬರೆಪ್ಪವನ ದೇವೇರು 5 ಮಲ್ಲ ಒಂಗ ಉಲಾ ಇಚ್ಚಿ ಬರೆಪ್ಪುನ ಒಂಜಿ ಅಕ್ಷರ ಬರೆಯರ 5 ನಿಮಿಷ ಬೋಡು ಒಂಜಿ ಬರೆಪ್ಪೆ ಉಲ್ಲುವೆ ಅಂಚಿ ಓಪೆ ಇಂಚಿ ಓಪೆ 3 ಪೇಜ್ ಕಾಪಿ ಇಪ್ಪುನ ಇನ್ನು ಬರೆಪ್ಪನ ಈಗ ಕತ್ತಲೆ ಹಾಪುಣ ಇಂಚ ಪೂರ ಹಾಪುಣ ಬಟ್ ಆಂಡಲ ಒಂತೊಂದು ಆಂಡಲ ವ್ಲಾಗ್ ಪಾಡಲೆ ಅತ್ತ ಅಂದ ಆಸೆಲ್ಲ ಇತ್ತಂಡು ಈಗ ಟೈಮ್ ಇಜ್ಜಿಂಡಲ್ಲ 2 ಅಂಚ ಪೂರ ಬಟ್ ಓಕೆ ಫೈನಲಿ ನಾನು ಬತ್ತೆ ನಿಕ್ಲೆಗೆ ಏರಿಗೆ ಪೂರ ಖುಷಿ ಆಂಡು ಕಮೆಂಟ್ ಮಲ್ತು ಬಂದ್ಲೆ ಓಕೆ ನಾನು ಮೈಸೂರ್ದ ವ್ಲಾಗ್ ಪಾಡುವೆರಪ್ಪ ನೆಕ್ಸ್ಟ್ ಮೈಸೂರು ವ್ಲಾಗೆ ಪಾಡು ನಾನು ಅಂಚನೆ ತುಕ ಬಯ್ಯಗವರ ನಿಕ್ಲೇನ ಹನಿ ಕೃಷ್ಣನ್ ತೋಜಾವೆ ಅದಕ್ಕೆ ಪಣ ನಿಕ್ಲೆ ಹನಿನ್ಲ ಕೃಷ್ಣಲ್ಲ ಮಸ್ತ್ ಮಿಸ್ ಮಲ್ತೊಂದಿಲ್ಲ ರೈಟ್ ಕೃಷ್ಣನಂತೂ ಮಸ್ತ್ ಮಿಸ್ ಮಲ್ತೊಂದು ಇತ್ತಾರೆ ನಿಕ್ಲು ಪನೊಂದು ಇತ್ತಾರೆ ಸೊ ಆಕ್ಲೇನು ತೋಜಾವೆ ನಾನು ಈ ವಿಷಯ ಪಂಡ್ರೆ ಇತ್ತೆ ನಾನು ವ್ಲಾಗ್ ಮಲ್ತೀನಿ ಆ್ಯಕ್ಚುಲಿ ಇತ್ತು ಮಧ್ಯಾಹ್ನ 2 ರೌಂಡ್ ಗೊತ್ತುಂಡು ಮನಸ್ಸಾತುಜಿ ಬೊರಿದು ಪೂರ ಬತ್ತದು ಒಂಜಿ ವೀಡಿಯೋ ಮಲ್ಪುಗ ಅಂದು ಕುಲ್ನಿ ವಾಷಿಂಗ್ ಮಿಷಿನ್ ಕುಂಟುಲ ಪಾಡ್ದೆ ನಾನು ಮನಸ್ಸು ಮಲ್ತು ಒಂಚೂರು ಬೇಲೆ ಉಂಡು ಬೇಲೆ ಪೂರ ಮಲ್ತದನಾಗ ನಿಕ್ಲ ಹನಿಲ ಕೃಷ್ಣೆಲ್ಲ ಬರ್ಪೇರು ಅಕ್ಲೆಡೆ ಚೂರು ಪಾತಿರ್ಪ ಓಕೆನಾ ಓಕೆ ಮಾತಾಡಗ್ಲ ಕೊಡೋರ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಪಂಡ ಮಸ್ತ್ ಹೆಂಗೆ ಆತ್ ಖುಷಿ ಆಂಡಿ ಕೆಲವರನ್ನ ಕಮೆಂಟುದು ಹೆಂಗೆ ಕಂಡಿಡ್ ನೀರು ಬತ್ತಂಡು ಸತ್ಯ ಓಕೆ ಈತು ಜನ ನಾನು ಮೋಕೆ ಮಲ್ಪೇರ ಈ ಜನ ವೀಡಿಯೋ ತುಪ್ಪೇರ ಅಂದಿಲ್ಲ ಆಂಡ್ ಏರ್ಪುರೆ ನಾನು ಮಸ್ತ್ ಮಿಸ್ ಮಲ್ತೊಂದು ವಾರ ಪಂಡಿದ್ಲ ಗೊತ್ತಾಂಡ್ ಅದಕ್ಕೆ ಪಂಡ ಕಾಲ್ ಮಲ್ತು ಕೇಂಡಾರ ತನಿಕ್ಲ ಅವಳ ಹಸ್ಬೆಂಡ್ ನಮ್ಮ ಪೂರ ಅಂಚದು ಗೊತ್ತಾಂಡ್ ಇಂಕ ಏತ್ ಮೋಕೆ ಮಲ್ಪುವಾರು ಪಂಡದು ಯಾನೆಂದಿತ್ತೆ ಒಂಜಿ 2 ದಿನ ಮಾತಿರಲ್ಲ ಓಕೆ ದಾನೆ ವೀಡಿಯೋ ಪಾಡಿದ್ದರೆ ನೆನ್ನುವೇರ ಬೊಕ್ಕ ಮರತ್ತು ಬಿಡ್ಪೇರಂದು ಬಟ್ ಅಂಚ ಆಯ್ಜಿ ಇಂಚಿಪ್ಪ ಮುಟ್ಟಲ್ಲ ಏತ್ ಕಮೆಂಟ್ ಬರೋದಿತ್ತೇನೆ ಯೂಟ್ಯೂಬ್ ಬಿಡು ಏನು ಕೋಡ ಪೂರ ತುಯ್ಯಾರ ಆ ಥರ ಕೆಲವು ನನ್ನೆಲ್ಲ ಉಂಡು ರಿಪ್ಲೈ ಮಲ್ಪನಾಡ ರಿಪ್ಲೈ ಮಲ್ದಿದ್ದು ಪ್ಲೀಸ್ ಇರಲ್ಲ ಬೇಜಾರು ಮಲ್ಪೊಡ್ಸಿ ಸತ್ಯ ಹಿಂಗೆ ಟೈಮ್ ತಿಕ್ಕೊಂದಿಜ್ಜಿ ಹಿಂಗೆ ಆವೊಂದಿಜ್ಜಿ ಆ
ಮಸ್ತ್ ಹಾಕೊಂಡು ಸೊ ಏರ್ಲ ಬೇಜಾರು ಮಲ್ಪೊಡ್ಸಿ ಓಕೆನಾ. ಓಕೆ ನೈಟ್ ನಾನು ಅನಿಲ ಕೃಷ್ಣಲ ಬತ್ತಿಬೇಕಂತ ತಿಕ್ಕು. ಲವ್ ಯು ಸೋ ಮಚ್. ரெண்டு முக்கால் பத்தணும் இத்த ஒன்று ஒன்றும் இல்லை ஒக்கா என் பார்த்துருந்தேன் ಏನಿಜ್ಜಿಗೆ ಮಸ್ತ್ ಜನ ಬಂದ್ಪೇರು எனக்கு ಕೆಲವು ಟೈಮ್ ಜೋರು ಪಾತಿರು ಅಪ್ಪ ಚಿಕ್ಕದಾರೆ ಪಂಡ ಮಾಮಿ ಜೈತಿರುಲೈ ಅಂಚ ಬೊಕ್ಕ ಇನ್ನು ಆ್ಯಪ್ಲ ಒಂದು ಸರಿ ಇಜ್ಜಿ ಬೊಕ್ಕ ಮೊಬೈಲ್ದ ಕ್ಲಾರಿಟಿ ಲೈತೆ ತುಂಬ ಅಂಚಿಜ್ಜಿ ಬೆಂಡೆಕಾಯಿ ಸಾರು ಮಾಡಿದ್ದೆ ಮಕ್ಕ ಉಪ್ಪಟ್ಟು ಪಚ್ಚಿರು ಮುರಾನಿದ ನಾನು ಉಪ್ಪಟ್ಟು ಪಚ್ಚಲು ಕಚ್ಚಿ 4 ದಿನ ಇತ್ತು ನೆಲ ತಿಂತು. ಆ್ಯಕ್ಚುಲಿ ಈ ಸಲ ನನಗೆ ಉಪ್ಪಡು ಪಚ್ಚರು ಪಾಡ್ದಿತ್ತತೆ ಬೇತೆ ಮರತ್ತ ಪಾಡ್ದಿನ ಅಂಚದ ಈ ಸಲ ಎಡ್ಡೆ ಇಜ್ಜವು ಪಂಡ ಬೆಯ್ಯರ ಪಾಡ್ನಾಗನೇ ಫುಲ್ಲು ಒಂದು ಇಂಚಿನ ಪನ್ಪೇರು ಮೆತ್ತನೆ ಹಾಕೊಂಡು ಗಟ್ಟಿ ಇಜ್ಜಿ ಪಚ್ಚಿರು ಬಟ್ ಟೇಸ್ಟ್ ಇಪ್ಪುಂಡು ನಂಗೆ ಮಸ್ತ್ ಇಷ್ಟ ಫೇವ್ರೇಟ್. ಒಕ್ಕ ಮುರನಿ ಒಂಜಿ ದಿನ 10 ಗಂಟೆವರೆ ಉಂಡೆ ನನ್ನ ಫೇವ್ರೇಟ್ ಕಚ್ಪು ಉಪ್ಪಡು ಪಚ್ಚಿಲ್ಲ ಕುಂಬುಡ ಪುಳಿ ಕಚ್ಪುಲ ಮಲ್ತಿತ್ತು ಅಂಚ ಉಣ್ಕ ಅಂದಾಂಡ 10 ಗಂಟೆಗೆ ಅಂಚ ಉಣ್ಣ ಮತ್ತೆ ಇನ್ನಿಲ್ಲ ಬಡ ಸ್ಟಾರ್ಟ್ ಆಗ್ತದೆ ನಂಗೆ ಕೂಡ 10 ಗಂಟೆ ಒಂಜಿ ದಿನ ಅಭ್ಯಾಸ ಅಂಚ ಅಂಚ ಒಂಜಿ ಈತು ಉಂಡೆ 10 ಗಂಟೆ ಇತ್ತೆ ಕೂಡ 2 ಮುಕ್ಕಾಲಿತ್ತು ಇತ್ತೆ ಸೀಟ್ ಔಟ್ ವಯಸ್ಸಿನ ಅದು ಬೇಗ ಒಟ್ಟು ಕೂರಿದ್ದು. ಓಕೆನಾ ನಾ ನಿಕ್ಲೆ ಹನಿ ನಕ್ಲು ಮತ್ತೆ ಹೋಗೋದಿಕ್ಕು ಓಕೆನಾ. ಹಲೇ ಹನಿ ಕೃಷ್ಣ ಬತ್ತೇರು ಬೈಯಗಳು ಆಗ ಮಲ್ಪೆ ಬಂದಿತ್ತು ಬತ್ತೇರು ಕೃಷ್ಣಗೆ ನೀ ಹೊಸ ಶೂ ತಿಕ್ಕುದು ನತ ಕೃಷ್ಣ ರೋಜಲ್ಲ ನಡಪ್ಪು ಕೃಷ್ಣ ಖರ್ಚು ಪೋಂಡು ಶೀತ ಒರೆಸಲೆ ಬರ್ಸಡು ನೆನೆಕ್ಕಿದ್ದು ಶೀತ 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 ಒರೆಸು ಬರ್ಸಡು ನೆನೆ ಒರೆಸಿ ಬಣ್ಣಕ್ಕೆ ಏನಿದೆ ಅಲ್ಲ ಅವಳಿಗೆ ಸರಿ ಬರಾರ ಕೊರ್ತಿದ್ದಾರ ಇನಿ ಕೃಷ್ಣ ಕೃಷ್ಣ ಇನಿ ಬರಾರ ಕೊರ್ತಿದ್ದಾರಾ ಓ ಕೃಷ್ಣ ಹಾಯ್ ಮನ್ ಬರಾರ ಕೊರ್ತಿದ್ದಾರಾ ಕೊತ್ತೇರಾ ಏತ್ ಕೊರ್ತೀರು ಕೃಷ್ಣ ಎಲ್ಲ ಶೂ ಪಾಡೋಡು ನಾ ಸರಿತ್ತೆ ಸ್ಕೂಲ್ ಗತ ಓಯ್ ನಾನು ಕತ್ತಲೆ ಮುಟ್ಟಾವೆ ಪಾಡೊಂದು ಕುಲ್ಲು ನನ್ನ ಶೂ ಹೊಸ ಶೂ ಆಯ್ಕೆ ಹೋಗ್ತದೆ ನಿನ್ನ ಮಾತ್ರ ಮಲ್ಲ ಹಡಗದ ಲೆಕ್ಕ ತೋಚುಂಡು ಶೂ ಬೆನೆ ಸರಿ ಉಂಟು ಫಿಟ್ಟಿಂಗ್ ಆಲ್ ಮಲ್ಲದೆ ತೊಂದು ನನಗೆ ಕೃಷ್ಣ ಹೆಂಗ ಅಂಡು ಶೂ ತುಗ ಬೇಗ ಸರಿ ಒಂಜಿ ಸೈಡ್ ಮಲ್ಲ ಸರಿ ಉನ್ನತ ಇದು ಉಂಟುಂಟು ಕೃಷ್ಣ ಚೂರು ಪಾಡಿಗೆ ಕೃಷ್ಣಗೆಲ್ಲ ಪಾಡಿಯರೇ ಇಜ್ಜಿ ಕೃಷ್ಣ ಶೂ ಇದೊಂದು 7:30 ಗಂಟೆದ ವಿಡಿಯೋ ಕೃಷ್ಣನ ಹಾಗೆ ಜೋರು ನಿದ್ದೆ ಬರೋದಿತ್ತು ನಾನೊಂಚೂರು ಬೇಲೆ ಇಡಿತ್ತೆ ಅಂಚ ಮೀಪಾಯಲ ಇಜ್ಜಿ ಮೀಪಲೆ ಪನ ಒಂದಿತ್ತೆ ಬೊಕ್ಕಾಡಿಗೆ ಜೆತ್ತೆ ಪಂಡ ಬೈಯಾಗ ಒತ್ತಿ ಚೂರು ಗೊಬ್ಬುದು ಬರೆದು ಪುರಾಣಗಾಯಾಗಿ ಸುಸ್ತಾಪುಡು ಮಧ್ಯಾಹ್ನ ಸ್ಕೂಲ್ ಉಡ್ಲ ಜೆಪ್ಪಿಜೆ ಅಟ್లా ಜೆಪ್ಪಾರಿಪ್ಪುಡು ಮಟುಂಬೆ ಜೆಪ್ಪುಜೆ ಅಂಚಜಿಲೆ ಸರಿ ನಿದ್ರೆ ಬೈದನು ನಾ ಆಯ್ತು ಲಕ್ಕ ಹೋದು ಮೀಪಾಯಲ ಮೀಯರನಗ ಎಚ್ಚರ ಆಪುಂಡ ಈಗ ಗುಳಿಪುಜ್ಜದಲ್ಲ ಲಕ್ಕ ಅಂಡ ಮಿಡ್ಲೆಡು ಕೂಡ ಮೀದನಗ ಚೂರು ಕೂಡ ಫ್ರೆಶ್ ಅಪ್ ಹಾಕೊಂಡು ಅಂತೆ ಪೂರ್ತಿ ಕುಲ್ಲುದು ಕೂಡ ಜೆಪ್ಪವೆ ಓಕೆ ಇನ್ನಿತ ಇತ್ತಿನ ಮಕ್ಕಳಿಗೆ ಪಂಡ್ರ ಮಾಡ್ತೀನಿ ಅದಕ್ಕೆ ವೀಡಿಯೋ ಇತ್ತಿನ ಕುಜ್ಜಿಂದು
ಸೊ ನಿಕ್ಲ ಸಪೋರ್ಟ್ ಪೂರ ಇಂಚನೆ ಇಪ್ಪಡಿ ನಿಂಗೆ ಜಾಸ್ತಿ ವೀಡಿಯೋ ಪಾಡ್ರೆ ಆಯ್ಜಿನೆಲ್ಲ ಒಂದೊಂದು ಪಾಡ್ರೆ ಓಕೆನಾ. ಅಂಚನೆ ತುಲೆ ಸೀರಿಯಲ್ ತೂ ಒಂದಿತ್ತೆ ಕಡಿಮೆ ಸೀರಿಯಲ್ ತುಪ್ಪುನು ಶ್ರೀರಸ್ತು ಶುಭಮಸ್ತು ಒಂಜಿ ಇಷ್ಟ ಅಂಡ್ ಸೀರಿಯಲ್ ಪಂಡ ನಮ್ಮನೆ ಒಂಜಿ ಲೈಫ್ ತೋಜಾಗ್ಲಿಕ್ಕೆ ಇಪ್ಪುನೈಟ್ ಹೌಸ್ ವೈಫ್ ನಕ್ಲ ಅಂಚಾದು ಮಾಮಿಲೆ ಜೈದೇರು. ಓಕೆ ಅಪ್ಪಣ್ಣ ಇನ್ನಿತ ವ್ಲಾಗ್ ನಿಮಗೆ ಇಡೀ ಮುಗಿತ್ತು ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಲೆ ದಿನ ಪಾಡ್ರೆ ಆಯ್ಜಿನೆಲ್ಲ ಎಪ್ಪಗೋರ ವೀಡಿಯೋನ ಪಾಡುವೆ ನಿಕ್ಲೆಗು ಓಕೆ ನಾನಿಕ್ಲ ಮೋಕೆಗೂ ನಿಜವಾದ ಇಂಕ ಮಸ್ತ್ ಖುಷಿ ಆತುಂಡು ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಹಿಡ್ತಿಕ್ಕು ಆತ್ನೇಟ ಮಾತೆರಲ್ಲ ಖುಷಿ ಆದಿಪ್ಲೆ ಮಾತೆರ ಎಲ್ಲ ಖುಷಿ ದೀವನ್ಲೆ. ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ. ಏನ್ ಬೇಕು ಪಾಪು? ಊಟ ಕೈತು ತಗ್ಲ ರೂಮಲ್ಲಿ ತಂದೀಗ. ಸರಿ ಪಾಪು. ಅಡುಗೆ ಮನೇಲಿ ಸ್ವಲ್ಪ ಕೆಲಸ ಇದೆ, ನಾನು ಇನ್ನೊಂದಿನ ನಿಮ್ಗೆ ಫೋನ್ ಮಾಡ್ತೀನಿ. ಸರಿಮಾ, ನಿಮ್ಗೆ ಮಾತಾಡ್ಬೇಕು ಅನ್ನಿಸ್ದಾಗೆಲ್ಲ ನನಗೆ ಫೋನ್ ಮಾಡಿ. ಆದ್ರೆ ಒಂದು, ನೀವ್ ಯಾವತ್ತಾದ್ರೂ ಒಂದಿನ ನನಗೆ ಕೈ ತುತ್ತು ಹಾಕ್ಲೇಬೇಕು, ಓಕೆನಾ? ಸರಿನಾ?